ನಮಸ್ಕಾರ. ನಮಸ್ಕಾರ. ಯಾನ್ ಎ ಬಿ ಬ್ಯಾಂಕ್ ಬರೋದಿಲ್ಲ. ಪಂಡ್ಲೆ ಇನ್ನು ಎ ಬಿ ಬ್ಯಾಂಕ್ ಅಕೌಂಟ್ ಉಂಡಾಯ್ತಾ ಅಂದು ದಾನೆ ಇನ್ಕಮ್ ಟ್ಯಾಕ್ಸ್ ರೈಡಾ ಸಾವು ನಿನ್ನ ನಿಕ್ ದಾಗಿ ಅಕೌಂಟ್ ದಾಗ್ಯಾ 3 ವರ್ಷ ಅಂಡ್ ಐ ಕೊಂಜ ರೂಪಾಯಿ ಅಂಡ್ಲ ಕಾಸು ಪಾಡ್ದೆ ನೀ ಕರ್ಮ ಗೋಪನ ಅಂದಿತ್ತೀನಿ ಇಜ್ಜಿ ಆಯ್ತು 400 ಉಂಡು 400 ದೆಪ್ಪರೆ ಕತ್ತಿ 8 ಕಾಸು ದಿತ್ತೀನಿ ಇದನ್ನ ಏಪನ ಮುಕ್ಕು ತಿಂತ್ವಾ ಆ 450 ನಿಕ್ಕೆ ಅಕೌಂಟ್ ಬೋಡ ಇಲ್ಲದ ಪುಲಿದ್ರ ಬಿಟ್ಟಿವರ ಮೂಜಿ ಹಸ್ತಯ ಆಂಡಣ್ಣ ಇರ್ದಾಯ ಬೆಚ್ಚ ಒಂದುಲ್ಲ ಬೆಚ್ಚತ್ತು ನಾನು ಬ್ಯಾಂಕ್ నుంచి ಬತ್ತನ ಜಾಗ್ರತೆ ಓ ಅಣ್ಣ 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 ದಾದಾ ಲೋನ್ ಮೀನಿ ತಿಕ್ಕುವ ಲೋನ್ ಬ್ಯಾಂಕ್ నుంచి ಬತ್ತನಿದುಲ್ಲ ಅಣ್ಣ ತಿಂಡ್ರೆ ದಾದುಂಡು ಸಮೋಸ ಉಂಡು ಸಮೋಸನ ಏತೈಕ್ ಸಮೋಸ 10 ರೂಪಾಯಿ 10 ರೂಪಾಯ ಇತ್ತೆ ಮಾತೆಕ್ಲ ರೇಟ್ ಜಾಸ್ತಿ ಆತುಂಡತ ರೇಟ್ ಸಮ ಉಂಡು ಈ ಮದ ಬಿಕರೆ ಆತ 10 ರೂಪಾಯಿ ಕಾಸು ದೇ 10 ರೂಪಾಯಿ ನೀ ಸಮೋಸ ಕೊರ್ಲೆ 3 ತಿಂಡ್ರೆನಾ ಮುಲ್ಪ ಬರ್ಚಿ ಪಾರ್ಸಲ್ ಮಾಡ್ಬೇಕು ಮುಲ್ಪ ಏರ್ ಬತ್ತಂಡೆ ಎಂಕ್ ತಿಂಡ್ರೆ ತಿಕ್ಕಂತ ಒಂಜಿ ಎಲ್ಲಿಯ ಸಮೋಸ ಮಾರೆ ಅವಳ ವೆಜ್ ಈಗ 10 ರೂಪಾಯಿ ಇಂಬೆ ದಾಯ ಬತ್ತೆ ಮಾರೆ ಇಂಬೆ ಎನರ್ದಲ ಮಲ್ಲ ಕಂಜೂಸ್ ಮಾರೆ ಇಂಬೆ ತೂಂಡ ಈ ಸಮೋಸ ಎಂಕ್ ತಿಕ್ಕಂದು ನಮ್ಮ ಡೀಲ್ ತದಾಂಡಿಯಾ ಓ ಡೀಲ್ ಇಲ್ಲದ ಡೀಲ್ ತದಾಂಡಿಯಾ ಅವು ಇತ್ತೆ ಬೊರ್ಚಿ ಮಾರೆ ಇತ್ತೆ ಪೋಯಿ ಯಾನಡ ಪಾತಿರ್ದು ಯಾರು ಓಕೆ ಬಂದಿರಿಯಾ ಇಜ್ಜಿ ಅವು ದೆಪ್ಪುನ ಜನ ಅತ್ಯವು ಕಾಸುಂಡು ಮಾರೆ ಇತ್ತೆ ಬೊರ್ಚಿ ಬರ್ಪೆ ಈ ಪೋಯಿ ಈ ಟೈಮ್ ಮಾತ ಅವ ಈದ ಅದೇಯ ಒಂದೇ ಅನ್ಕುಲ್ಲ ಹಂಚಿಪು ಒಂದಿರ ನಿನ್ನ ಎನ್ನತ್ತು ತಿಂದು ಮಾತ್ರ ಮುಲ್ಪ ದಾಯ ಮುಕ್ಕಿರು ವಿಷಯದ ಗೊತ್ತಲ್ಲ ಯಾನಡ ಕಾಂಡೆ ಬೋದು ಪಾತೆ ಮಾತಗಿಚ್ಚೆ ಬಂದು ಓಕೆ ಬಂತಿ ನಿಕ್ಕ ಕಸ್ಟಮರ್ ಎಂಚ ಪಾತೆರಡು ಬಂದು ಗೊತ್ತುಂಡ ಒಂತೆ ಬತ್ತಿನ ಕಡೆ 32 ಪಾತೆರಡು ಅಪ್ಪ ಹಾಕ್ಲಿ ತೆಪ್ಪೇರು ಒಂಜಿ ಮನಸ್ಸಾಪು ಒಂದು ಗೊಂಕ ಕಪ್ಪೆಲಕ್ಕ ಮೋಣದಿಂದ ಏನ್ ತೆಪ್ಪೇರು ಒಂಜಿ ವರ್ಷ ಅನ್ಬೇಕು ಬೇಲೆ ಸೇರ್ದು ನಾನೆಲ್ಲ ಕಲ್ತಿದ್ದೀನಿ ಎಂಚ ತುಲ ಒಂಜಿ ಕಸ್ಟಮರ್ ಬತ್ತನ್ರಿ ಯಾನ್ ಎಂಚ ಪಾತೆರ್ದಾರೆ ಪರ್ಚೇಸ್ ಮಲ್ಪವೆನ್ ತೂದು ಕಲ್ಪು ಬಲೆ ಸರ್ ದಾದ ನೋಡು ಒಂದು iPhone 17 Pro Max ಹೊಸತ್ತು ಲಾಂಚ್ ಆಯ್ನಿ ಅವು ಅಂಚನೆ ಒಂದು iPhone 17 ಸ್ಟಾರ್ಟಿಂಗ್ ಮಾಡೆಲ್ ಇರಗೋ ಒಂದು ಗ್ಯಾಲಕ್ಸಿ S25 ಉಂದವ ಒಂದು ಗ್ಯಾಲಕ್ಸಿ S25 ಅಲ್ಟ್ರಾ ಉಂದವ ಇದು ಏರ್ ಮಾರೆ ಒಂದು ಸ್ಮಾರ್ಟ್ ವಾಚ್ ಸರ್ ಒಂದು ಬರ ಒಂದು ಚಾರ್ಜರ್ ಒಂದು ಸ್ಪೀಕರ್ ಸರ್ ಒಂದು ಚಾರ್ಜರ್ ಸರ್ ಒಂದು ಹೆಡ್ಸೆಟ್ ವೈರ್ಲೆಸ್ ಅಂಚೆ ಬ್ಯಾಕ್ ಡಿಸೈನ್ ಅಣ್ಣ ಇರಿಗೆ ಹೋಗ್ಬೋಡ ಅಣ್ಣ ಈದ ಮುಲ್ಪ ಮಲ್ಪನು ಬಲ ಪುಯ್ ಓ ಅಣ್ಣ ಯಾನಾರೆ ಫುಲ್ ಡೀಟೇಲ್ಸ್ ಬಂತೆ ಹೋಗ್ಬೋಡ್ಕೆ ಏನ್ಲಿ ಸಾರಿ ಅಣ್ಣ ಅರಗೊಂತ ಕೆವಿಗೆ ನುಚ್ಚಿ ಕೆವಿಗೆ ನಿಜ ಸಾರಿ ಅಣ್ಣ ಓ ಅಣ್ಣ ಇಡೇ ಬಲೆ ದಾ ಈ ಕನ್ನಡ ಕೊಂಜಾರೆ ಕೊರ್ಲಿ ಆ ಕೆಬಿ ಐಕಂಡಲ್ಲಿ ಯೂಸ್ ಆವಡು ಓಯ್ ದಾದಾ ಇಡೇ ಬಲೆಗೆ ದಾದಾ ಸ್ಕೂಲ್ ಬೋತಿ ಜನ ಅವನಿಕ್ದೆ ಇಡೇ ಬಲ ದಾ ಈ 20 ರೂಪಾಯಿ ಇರ್ದು ಮೀ ಪುನಃ ಸೋಪು ದೆತ್ತವಲ್ಲ ದೇ ಈ 2 ರೂಪಾಯಿ ಲಾಲಿಪಾಪ್ ದೆತ್ತವನು ಇಂಬೆ ಒಳ್ಳೆ ಮಾರೆ ಸೋಪ್ ಒಲ್ಲುಂಡು ಒಂದು ದಾದ ಅವ್ರು ಲಾಲಿಪಾಪ್ಗೆ 3 ರೂಪಾಯಿ ಆಗ್ತದೆ ಲಾಲಿಪಾಪ್ಗೆ 3 ರೂಪಾಯಿ ಬ್ರೋ ದಾದಾಂಡ್ ದಾದಾನ ಕಕ್ಕೆರೆ ಬತ್ತಿಲೆ ಕಾವುಂಡು ಅಂಡ ಬರೊಂದಿಜ್ಜಿ ಅಂದ ಯಾಚಿ ಇಡವಲ್ಲ ಇಂದೆ ಮುಲ್ಪ ತೂಲೆಗೆ ನನಗೆ ಎಷ್ಟು ಚೀಪ್ ಅನಿಸ್ಬಿಡ್ತು ಅಂದ್ರೆ ನಿಮ್ಮ ಗುಡ್ ಮಾರ್ನಿಂಗ್ ಮೇಡಮ್ ಗುಡ್ ಮಾರ್ನಿಂಗ್ ಒಂತೆ ಸೈಡ್ ಉಂತ್ಲೆ ಸಿಸ್ಟರ್ ಏನೇ ಇಲ್ಲದ ಬರೋದಿಲ್ಲ ಒಂತೆ 5 ಮಿನಿಟ್ ಉಂತ್ಲೆ ಮೇಡಮ್ ಎಂಕ್ಲ ಒಂಜಿ ಪ್ರಾಡಕ್ಟ್ ಉಂಡು ಕೊರಚೆ ಉದಾಯ ಪಾಡೋದಿಲ್ಲ ಮೇಡಮ್ ಈ ದಾಯ ಬೊಬ್ಬೆ ಪಾಡುವಾರಿ ಯಾನ್ ಕ್ಲೀನ್ ಮಲ್ತ್ ಕೊರ್ಪು ಇಂದ ಎನ್ನ ಪ್ರಾಡಕ್ಟ್ ಅಂಚಿನ ಉಂಡು ಪರ್ಲೆ ನಿಕ್ ಇಂದೆ ಓಲರಿ ಏರು ಓರಿ ಬತ್ತು ಈ ಬೊಬ್ಬೆ ಪಾಡೋತಿ
ಇಲ್ಲ ಮತ್ತೆ ಗಲೀಜು ಮಾಡಿದ್ರೆ ನಿನ್ನೆ ಮರಲೇ ನಿಕ್ಕು ಇತ್ತೆ ಎಂಚ ನೀಟ್ ಅದು ಕ್ಲೀನ್ ಮಲ್ತ್ ಕೊರ್ಪೆ ಬಂದಿರ್ ತೂಲೆ ಬೊಬ್ಬೆ ಮಾಡುವರ್ ಪಕ್ಕನೆ ಇತ್ತೆ ತೂಲೆ ಉಂಟ್ಲೆ ಇತ್ತೆ ತೂಲೆ ದಾನೆ ವರ್ಕ ಒಂದಿಚ್ಚಿ ಎಂಚ ವರ್ಕ್ ಆಪುನಿಯಾ ಎಂಕ್ಲಿನೋಡ ಕರೆಂಟ್ ಇದ್ದದೆ ಮೂಜಿ ದಿನ ಆಂಡು ಮೂಜಿ ದಿನ ಆಂಡ ಏರಿ ಒಂದು ಇಂಚ ಗಲೀಜು ಮಲ್ತ್ ಪಾಡ್ನಿ ಅವು ಎನ್ನ ಪ್ರಾಡಕ್ಟ್ ನಿನ್ನ ಪ್ರಾಡಕ್ಟ್ ಮಣ್ಣು ಪಾಡ್ನು ಏರಲ್ಲ ಇಂಚ ಕಜ ಪಾಡ್ಬೇರ ಕ್ಲೀನ್ ಮಲ್ತ್ ಕೋರು ಯಾನ ಈಯೇ ಬಕೇರು ಒಂದು ಮೈಫಿತ್ ಕೊರ್ಲಿ ಓಕೆ ಫಿನಿಶ್ ಓಲ್ ಫಿನಿಶ್ ಒಚ್ಚಿದು ಕೊರು ಏ ರಿಯಾನ ಬೊಕೇರು ಹಾಂ ಕಾಲಿ ನೀರಿಡತ್ತು ಒಂದೇನ್ ಪಾಡ್ದು వచ్చి ದಾದೊಂದು ಈ ಅಡ್ಡ ಕಮ್ಮನಲ್ಲಿ ಒಂದು ಕ್ಲೀನ್ ಲಾಪುಂಡು ಒಂದು ಓ ಪ್ರಾಡಕ್ಟ್ ಅವು ವೀಟಿ ತಕ್ಕಲ್ನ ಫ್ಲೋರ್ ಕ್ಲೀನರ್ ಅವು ಬೊಕ್ಕ ಫಸ್ಟ್ ಕ್ಲೀನ್ ಮಾಡ್ಪು ಒಂದು ಇಂಚನೇನ ಓಕೆ ಆಂಡು ಫಿನಿಶ್ ಕರೆಂಟ್ ಸಮಾಂಡು ಕಂಡ್ರೆ ಕುಟ್ಟಿಲೆ ಒಂದು ಒಲ್ಪ ಅನಿಸು ಒಂದು ಕೇರಳ ಕೇರಳ ಒಲ್ಪ ಒಂದು ಗೊತ್ತಾಯ್ರೆ ಒಂಜಿಲ ಗೊತ್ತಾಗ ಮಾತು ಜಿಲೇಬಿ ಹಾಕೊಂಡು ಅಕ್ಷರ ಅಣ್ಣ ಇಂದ ಒಂದು ಊರ ಒಂದು ಇದು ಕಣ್ಣೂರು കണ്ണൂರು ಅಂಚನಮ್ಮಿನಿ ರೂಮ್ ಅಲ್ತದ ಎಲ್ಲ ಕಾಂಡೆ പോയി ತಿರುಗದು ಸ್ವಲ್ಪ ಸರಿ ഒരു ഭയങ്കരമായ ഒരു കൊലയാളിയുണ്ട് സൂക്ഷിക്കണം കണ്ടിപ്പ വരും ഞാൻ കണ്ടിപ്പ വരും ഇവിടെ നിന്ന് പറഞ്ഞു ಅಯ್ಯ ಬನ್ನಿ ఆయన ಇಲ್ಲಾಡು ಕೋಲ ಉಂಡಿಗೆ ಮಾತೆಲ್ಲ ಬರೋಡು ಒಂದು ಸಾವುನಿಂದ ಈ ಏರಿಯಾಡ್ ಏನೋ ಸೈಕೋ ಕಿಲ್ಲರ್ ಉಳ್ಳೇಗೆ ಬಾರಿ ಜಾಗ್ರತೆ ಕೊಡು ಬನ್ನಿ ಅಂಚವನ್ಯ ಹಾ ಓ ಒಂದು ರೂಮು ಅಲ್ಪ ಏರೋವರಿ ನಮ್ಮನ್ನು ಫಾಲೋ ಮಾಡಿ ತಂದಿಲ್ಲ ಯಾಕಾರ್ದಿಂಚಿ ಅಲ್ಪೊಂದು ಊಲಿಯಾ ಯಾಕಡೆ ಮುಲ್ಪನಿ ಇತ್ತೆ ಮಾರೆ ಈ ಬಲಗೆ ಸತ್ಯ ಓ ಸೆಲ್ಫಿ ತಗೋನಾ ಜಾತನ ಹಾ ಸ್ವಲ್ಪ ಹೊತ್ತಿಗೆ ಯಾನ್ ಕೋಡೆ ಬಂತಂತ ಒಡಿ ನಾನು ಫಾಲೋ ಮಾಡಿ ತಂದಿಲ್ಲ ನಿಂಬೇನೆ ಈ ಸ್ವಲ್ಪ ಏನ್ ಮಾರೆ ಕೋಡೆ ದಿಂಚಿ ನಮ್ಮನೆ ಫಾಲೋ ಮಾಡಿ ತಂದಿಲ್ಲ ಏನ್ ಬಂಡತ ಅಂಡ ಇಂಗೆ ಗೊತ್ತಾಯ್ತಾ ನಿಕ್ಲೆ ಗೊತ್ತಾತಿಜಿ ಅಯ್ಯೋ ಇತ್ತಲ್ಲ ಮುಲ್ಕೊಂಡು ಹೋಲ ಓ ಮೂರು ನಾನು ಬರ್ತಿದ್ದೇನೆ ಹೊಲ ಪೋಯ್ ನಮ್ಮನೆ ಕೇರ್ಲೆಸ್ ಪ್ಲಾನ್ ಪಾಡ್ದೆ ನಾನು ಅಣ್ಣ ನಂಗೆ ಮ್ಯಾಂಗ್ಳೂರ್ ಕಾರಣ ಇದು చెయ్యాదన్న ചേട്ടാ ഒരു ലാട്ടറി എടുത്തോ ചേട്ടാ പ്ലീസ് ചേട്ടാ ഒരു ബമ്പർ ലാട്ടറി ചേട്ടാ ಮೂಜಿ ಕಾಸ್ತೆ